देवकी परमानंदम कृष्णं वंदे जगद्गुरुं सर्वे भवन्तु सुखिनः सर्वे सन्तु निरामयाः सर्वे भद्राणि पश्यन्तु मा कश्चित् दुःखमात् भवेत्। ओम शांति शांति शांतिः। माधवदेवर पादारविंद गोविंद हरि गोविंद। समर्थदेवर पादारविंद गोविंद हरि गोविंद। लक्ष्मणवर पादारविंद गोविंद हरि गोविंद। स्वामी पादारविंद गोविंद हरि गोविंद। कृष्णदेवर पादारविंद गोविंद हरि गोविंद। ಶ್ರೀಕೃಷ್ಣನ ಪರಮಾತ್ಮನ ಪಾದಂದ್ರಕ್ಕೆ ಗೋವಿಂದಾರಿ ಗೋವಿಂದ. ಮಕ್ಕಳಲ್ಲಿ ಇಲ್ಲಾಡು ಸುಖ ಶಾಂತಿ ನೆಮ್ಮದಿ ವಯಸ್ಸು ಕೊಟ್ಟು ಮಕ್ಕಳಿನ ಮಾತೆ ರಕ್ಷಣೆ ಕೊಟ್ಟು ವ್ಯಾಪಾರ ಮಾಡ್ತಾರೆ. ಶ್ರೀಕೃಷ್ಣನ ಪರಮಾತ್ಮನ ಸ್ವಾತಂತ್ರ್ಯಕ್ಕೆ ಗೋವಿಂದಾರಿ ಗೋವಿಂದ.
ಪರಮಾತ್ಮದ ನಾಡ ಹಬ್ಬದ ಆಚರಣೆ ಮಲ್ತೊಂದು ಬತ್ತನಂಚಿನ ಬಾಲಕೃಷ್ಣ ಮಂದಿರದ ಆಶ್ರಯ ನಡಪುನಂಚಿನ 27ನೇ ವರ್ಷದ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಉತ್ಸವದ ಪ್ರಯುಕ್ತ ನಾಡ ಹಬ್ಬಗ್ 24 ವರ್ಷದಿಂಚಲ ಸ್ತಬ್ಧ ಚಿತ್ರದ ವಿಶೇಷ ಮೆರುಗು ಕೊರ್ನಂಚಿನ ಮೂರು ಕಟ್ಟ ಮಿತ್ರ ಮಂಡಳಿ 25ನೇ ವರ್ಷದ ಬೊಳ್ಳಿ ಪರ್ಬದ ದೃಶ್ಯ ರೂಪಕದ ಸ್ತಬ್ಧ ಚಿತ್ರದ ಜನಕ್ಲೆ ಮನರಂಜನೆ ಕೊರ್ಪುನಂಚಿನ ಒಂದು ದೃಶ್ಯ ರೂಪಕ ಧಾರ್ಮಿಕತೆಯ ಸಂದೇಶ ಕೊರ್ಪುನಂಚದ ದೃಶ್ಯ ರೂಪಕದ ಒಂದು ಲೆಪ್ಪೋಲೆದ ಬುಡುಗಡೆದ ಕಾರ್ಯಕ್ರಮಕ್ಕೆ ಬೋಡದು ಬೊಳ್ಳಿ ಪರ್ಬದ ಕಾರ್ಯಕ್ರಮದ ಲೆಪ್ಪೋಲೆದ ಬುಡುಗಡೆಗೆ ಬೋಡದ ಮಾತೆಲ್ಲ ಸೇರೊಂದ ಬಾಲಕೃಷ್ಣ ದೇವರನ್ನ ಕೊಡಿಯರಿಟ್ಟು ನಡಪುನಂಚಿನ ಈ ಒಂದು ಕಾರ್ಯಕ್ರಮ ಈ ಊರುಡು ಬಾಲಕೃಷ್ಣ ದೇವರನ್ನ ಮಂದಿರಡು ಒವೇ ರೀತಿದ ಕೊಡಿಯರಿಟ್ಟು ಒವೇ ರೀತಿಯ ಕಾರ್ಯಕ್ರಮ ಮಲ್ತನಲ್ಲ ಐಕ್ ಅಸ್ತು ಪಡೆದು ಗೀತಾಚಾರ್ಯ ಬಾಲಕೃಷ್ಣ ದೇವರು ಒದಗಾದ ಕೊರ್ನಂಚಿನ ಒಂಜಿ ನಮ್ಮ ಸಂಸ್ಥೆ ಅಂಚನೆ ಹತ್ರ ಮೂರು ಕಟ್ಟ ಮಿತ್ರ ಮಂಡಲ ಒಂಜಿ ಬಾಲಕೃಷ್ಣ ಮಂದಿರಗೆ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಉತ್ಸವಗ್ ಪುಗೆಲಾದು ತಾಂಗ ಉಂದದು ಕೆಲಸ ಮಲ್ತೊಂದು ಬತ್ತನಂಚಿನ ಒಂಜಿ ಸಂಸ್ಥೆ ಐತ ಬೊಳ್ಳಿ ಪರ್ಬದ ಆಚರಣೆ ಮಲ್ಪನಂಚಿನ ಒಂಜಿ ಎಡ್ಡೆ ಏಲಿಯಗಳಿಗೆಲ್ಲ ಈ ಬಾಲಕೃಷ್ಣ ದೇವರನ್ನ ಮುದೇಳ್ಡು ಮಲ್ಪೋಡು ಪನ್ಪುನಂಚಿನ ಇಂಥ ಶನಿವಾರದ ದಿನ ದೇವರಿಗೆ ಸರಿಸುಮಾರು ಸಾರತ್ತ ಒರ್ಮನದ ಸೊನ್ಪತ್ತ 7 ದಿಂಚಲ ಪೂಜೆ ಪುರಸ್ಕಾರ ದೇವರಿಗೆ ಸಂದಾಯ್ತ ಆಪನಂಚಿನ ಪವಿತ್ರ ಜಾಗೆ ಅದುಂಡು ಅಂಚಿನ ಈ ಒಂಜಿ ಪವಿತ್ರವಾಯಿನಂಚಿನ ಜಾಗೆಡು ಮೂರು ಕಟ್ಟ ಮಿತ್ರ ಮಂಡಳಿದ ಒಂಜಿ ಲೆಪ್ಪೋಲದ ಬುಡುಗಡೆಲ್ಲ ಮಲ್ಪೋಡು ಪನ್ಪುನಂಚಿನ ಅಂಗಲಾಪದ ಒಂಜಿ ಕನ ಎಂಚಿನೊಂಡ ಅವು ನನಸ ಆಪನಂಚಿನ ಈ ಪೊರ್ತುಗು ಸಾಕ್ಷೀಭೂತರಾಯರೇ ನಮ್ಮೊಟ್ಟಿಗೆ ಬತ್ತದು ಉಪಸ್ಥಿತಿ ಪಡೆದು ಮಂದಿರದ ಅಧ್ಯಕ್ಷರಾನಂಚಿನ ಸತೀಶ್ ಕುಂಪಲ ಅವೆಲಕನೆ ಈ ವಿಶೇಷವಾದ ಇಂಥ ಕಾರ್ಯಕ್ರಮದ ವಿಶೇಷ ಅತಿಥಿಯಾದ ನಮ್ಮೊಟ್ಟಿಗೂ ಉಪಸ್ಥಿತರ್ಪುನಂಚಿನ ನಂದನ್ ಮಲ್ಯರು ಬಿಜೆಪಿ ಯುವ ಮೋರ್ಚಾದ ಜಿಲ್ಲಾ ಗುರುಕಾರರು ಅಂಚನೆ ಭರತ್ ರಾಜ್ ಕೃಷ್ಣಾಪುರ ಜಿಲ್ಲಾ ಯುವ ಮೋರ್ಚಾ ಪ್ರಧಾನ ಕಾರ್ಯದರ್ಶಿ ಅವೆಲಕನೆ ಮಂದಿರದ ಉತ್ಸವ ಸಮಿತಿದ ಅಧ್ಯಕ್ಷರಾನಂಚಿನ ರವೀಂದ್ರ ಕುಂಪಲ ಪುರಸಭಾ ಸದಸ್ಯರಾನ ಜಯ ಪೂಜಾರ್ಲು ಜಿಲ್ಲಾ ಯುವ ಮೋರ್ಚಾ ಸದಸ್ಯರಾನಂಚಿನ ಪ್ರಸಾದ್ ಕುಂಪಲ ಮೂರು ಕಟ್ಟ ಮಿತ್ರ ಮಂಡಳ ಅಧ್ಯಕ್ಷರಾನಂಚಿನ ಕಿಶೋರ್ ಡಿಕೆ ಮಂದಿರದ ಪ್ರಧಾನ ಕಾರ್ಯದರ್ಶಿನ ಆಯ್ನಂಚಿನ ಗಣೇಶ್ ಅಂಚನ್ರು ಅವೆಲಕನೆ ಉತ್ಸವ ಸಮಿತಿ ಪ್ರಧಾನ ಕಾರ್ಯದರ್ಶಿ ದೀಕ್ಷಿತ್ ನಿಸರ್ಗ ಮಹಿಳಾ ಸಮಿತಿ ಅಧ್ಯಕ್ಷ ಆಯ್ನಂಚಿನ ಪ್ರಮೀಲಾ ಪ್ರವೀಣ್ ಮಕ್ಕಳು ವೇದಿಕೆ ಬತ್ತದು ವಿರಾಜಮಾನರಾವ್ ಒಡಪಣ ವಿನಂತಿ ಮೂರು ಕಟ್ಟ ಮಿತ್ರ ಮಂಡಳಿ ಮೂರು ಕಟ್ಟ ಪಡೆದು ನಮಕ್ ದುಬ್ಬದ ಕಾಲಡು ನೀರು ಪೋಪುನಂಚಿನ ಬರ್ಸದ ನೀರಿನ ಉಂತಾದು ಮೂಜಿ ಕಟ್ಟ ಕಟ್ಟದು ಐನು ಈ ಊರದ ಕೃಷಿಕರಿಗೆ ಅದನ್ನ ವ್ಯವಸಾಯ ಮನ್ಪುನಕಲಿಗೆ ಶೇಖರಣೆ ಮಲ್ತದ್ದು ಅರೆಗಾಲದ ದಿನ ತಾನಿ ಮೂಜಿ ಕಟ್ಟ ಕಟ್ಟದ ಆ ಒಂಜಿ ಶೇಖರಣೆ ಆಯ್ತು ನೀರಿನ ಅರೆಗಾಲದ ದಿನ ತಾನಿ ಕೃಷಿಗೆ ಉಪಯೋಗ ನಂಚಿನ ಒಂಜಿ ಇತಿಹಾಸ ಎತ್ತನ ಐತಿಹಾಸಿಕ ಎತ್ತನಂಚಿನ ಒಂಜಿ ಊರೇ ಮೂರು ಕಟ್ಟ ಕುಂಪಲದ ಮೂರು ಕಟ್ಟ ಇತ್ತೆಲ್ಲ ಮೂಜಿ ಕಟ್ಟೆ ಪನ್ಪುನಂಚಿನ ನಮಗೆ ತೀರ್ಥ ಬೋಡ ಉಂಡು ಐಟೆ ಮಂದಿರದ ಕಾರ್ಯಕ್ರಮ ಪೂರ ಆಪುನಿ ಅಂಚಿನ ಹತ್ರ ಮೂಜಿ ಕಟ್ಟೆ ಪನ್ಪುನಂಚಿನ ನೀರು ಶೇಖರಣೆ ಆಪುನಂಚಿನ ಇತ್ತೆದ ಕಾಲಡಿ ಇಜ್ಜಿದೆ ಬರ ಕೃಷಿ ಭೂಮಿ ಪೂರ ನಾಶ ಆದ ನಮ್ಮ ಪೂರ ಇಲ್ಲು ಕಟ್ಟಡ ನಮ್ಮ ಉಪ್ಪುನಾಗಲು ಅಂಚನೆ ಮೂಜಿ ಕಟ್ಟ ಪನ್ಪುನಂಚಿನ ಇತಿಹಾಸ ಇತ್ತೆಲ್ಲ ಉಂಡು ಅಂಚನೆ ಮೂರು ಕಟ್ಟ ಉಪ್ಪುನಂಚಿನ ಮೂಜಿ ಕಟ್ಟೆ ಉಪ್ಪುನಂಚಿನ ಬರ್ಸದ ನೀರನ್ನು ಶೇಖರಣೆ ಮಲ್ಪುನಂಚಿನ ಕಟ್ಟೆ ಉಪ್ಪುನಂಚಿನ ಪುದರೆ ಮೂರು ಕಟ್ಟ ಪನ್ಪುಡು ಕನ್ನಡ ಮೂರು ಕಟ್ಟ ಅಂಚನೆ ಮೂರು ಕಟ್ಟ ಮಿತ್ರ ಮಂಡಳಿ ಆ ಒಂಜಿ ಪುದರ್ಡೆ ಮೂರು ಕಟ್ಟ ಮಿತ್ರ ಮಂಡಳಿ ಈ ಒಂಜಿ ಇತಿಹಾಸನ ನೆಂಪು ಮಲ್ಪುನಂಚಿನ ಒಂಜಿ ಒರಿಪವನಂಚಿನ ಕೆಲಸ ಮೂರು ಕಟ್ಟ ಮಿತ್ರ ಮಂಡಲದ ಮೂಲಕ ಆತನು ಬೇತೆ ಊರಿಗೆ ಪೋಂಡ ಮೂಜಿ ಕಟ್ಟ ಪಂಡ ದಾದನ ಮೂಜಿ ಕಟ್ಟ ಒಂಜಿ ಪುದತ ಕಟ್ಟ ನಿನ್ನುದುಪ್ಪೇರು ಅಣ್ಣ ಎಂಕಲ ಊರದ ಮೂಜಿ ಕಟ್ಟ ಪಂಡ ಅವು ಕೃಷಿ ಭೂಮಿಗೆ ನಮ್ಮ ಪಿರಾಕರಿಂಚೆ ಹಿರಿಯಾಕಲು ಕೃಷಿ ಭೂಮಿಗೆ ಬೋಡದ ನೀರನ್ನು ಶೇಖರ ಮಲ್ಪೆರ ಬೋಡದ ಕಟ್ಟ ಒಂದಿತ್ತು ಅಂಚಿನ ಊರು ಆಯ್ನಂಚಿನ ಮೂರು ಕಟ್ಟ ಅಂಚಿನ ಮೂರು ಕಟ್ಟ ಮಿತ್ರ ಮಂಡಳಿ ಪನ್ಪುನಂಚಿನ ಪುದರ್ಡು ಸರಿ ಸುಮಾರು 25 ವರ್ಷದಿಂಚಲ ಪೊರ್ಮಾಟ ನಡ್ತೊಂದು ಈ ಊರಿಗೂ ಸಾಮಾಜಿಕವಾದ ಸಾಂಸ್ಕೃತಿಕವಾದ ಧಾರ್ಮಿಕವಾದ ಕೆಲಸ ಮಲ್ಪನ ಒಟ್ಟಿಗೂ ಈ ಊರದ ನಾಡ ಹಬ್ಬ ಬಾಲಕೃಷ್ಣ ಮಂದಿರದ ಆಶ್ರಯ ನಡಪನ ನಾಡ ಹಬ್ಬ ಆಯ್ನಂಚಿನ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಉತ್ಸವಗ್ ಕರಿನ ಪ್ರಾರಂಭದಿಂಚಲ ವಿಶೇಷವಾಯಿನಚಿನ ಮೆರುಗು ಕೊರ್ನಂಚಿನ ಒಂಜಿ ಪೆರ್ಮದ ಸಂಸ್ಥೆ ಮೂರು ಕಟ್ಟ ಮಿತ್ರ ಮಂಡಳಿ ಇನಿ ಕನಕ ಬೊಳ್ಳಿ ಪರ್ಬದ ಸಂಭ್ರಮಡುಂಡು ಯಾನೆ ಸಿಲ್ವರ್ ಜುಬಿಲಿ ಕಾರ್ಯಕ್ರಮದ ಅಟ್ಟೆನಡುಂಡು ಅವು ಎಲ್ಲಂಜಿದ
ಫೆಬ್ರವರಿ ತಿಂಗಳ ಆಗಸ್ಟ್ ತಿಂಗಳ 26 ತಾರೀಕದಲ್ಲಿ ಇವು ನಡಪುನಂಚಿನ ಕೃಷ್ಣ ಜನ್ಮಾಷ್ಟಮಿ ಉತ್ಸವ ಕುಂಭಲಾಷ್ಟಮಿ ಉತ್ಸವಗೆ 3 ಕಟ್ಟ ಮಿತ್ರ ಮಂಡಲದ ವಿಶೇಷವಾಯಿನಂಚಿನ ಮೆರುಗು ಕೊರ್ಪುನಂಚಿನ ಲಕ್ಷಾಂತರ ಮಂದಿ ಸೇರ್ನಂಚಿನ ಒಂಜಿ ಪೊರ್ತುಡು ವಿಶೇಷವಾಯಿನಂಚಿನ ಒಂಜಿ ಹೊಸ ದೇಕಿಡು ಹೊಸ ಸ್ವರೂಪಡು ಹೊಸ ಒಂಜಿ ಆಲೋಚನೆ ಹೊಸ ಚಿಂತನೆಡು ಒಂಜಿ ಶಬ್ದ ಚಿತ್ರ ಜನ ಮಂದಿಲೆಗೆ ಕೊರದು ಅಕಲ ಉಡಲ್ಗೆ ಎಂದವನಂಚಿನ ಆಂಗಲಾಪದ ಒಂಜಿ ಕಾರ್ಯಕ್ರಮದ ನಿಮಿತ್ತನೇ ಆರಂಭಿಕವಾದ ಎಂಕಲ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಉತ್ಸವದ ಲೆಪ್ಪೋಲೆನೆ ಎಲ್ಲಂಜಿ ಶನಿವಾರ ಬಿಡುಗಡೆ ಮಂತನಲ ಐಕು ದುಂಬತ್ತವಾದ ಸುರುತ ಮರ್ಯಾದಿದ ಶಬ್ದ ಚಿತ್ರ ಪಡೆದು ಪುನಂಚಿನ 3 ಕಟ್ಟ ಮಿತ್ರ ಮಂಡಲದ ಒಂಜಿ 25ನೇ ವರ್ಷದ ಬೊಳ್ಳಿ ಪರ್ವದ ಕಾರ್ಯಕ್ರಮದ ಲೆಪ್ಪೋಲೆದ ಬಿಡುಗಡೆ ಈ ಕಾರ್ಯಕ್ರಮದ ಉಪಸ್ಥಿತರು ಪುನಂಚಿನ ಮಾತೆರೆಗಳ ಆರ್ತಿ ಬಿರ್ತಿಡಿ ಎದ್ಕೊಂಡೊಂದು ಕಾರ್ಯಕ್ರಮಕ್ಕೆ ದೇವೇರ್ನ ಅನುಗ್ರಹ ನಟ್ಟೊಂದು ಬಾಲಕೃಷ್ಣ ದೇವೇರ್ನ ಮುದೇಳ್ಡು ಪುನಂಚಿನ ಕೊಡಿಯರಿಡು ಪುನಂಚಿನ ಮಾತೆರ್ಲ ಬಾಲಕೃಷ್ಣ ದೇವೇರ್ನ ಮನಸಾರೆ ಪ್ರಾರ್ಥನೆ ಬಂದ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಕೊರೋದಿಲ್ಲ ಭಾಷಣ ಯಾನೇ ಮದ್ದು ಬೋಡಿದ್ರು ಕಿಶೋರ್ ಡಿ ಕೆ ಮಲ್ಪೊಡು ವಿನಂತಿ 3 ಕಟ್ಟ ಮಿತ್ರ ಮಂಡಲದ 25ನೇ ವರ್ಷದ ಬುಲ್ಲಿ ಪರ್ವದ ಈ ಶಬ್ದ ಚಿತ್ರದ ಕಾರ್ಯಕ್ರಮ ಪುನಂಚಿನ ಎಂಕಲ ಆತ್ಮೀಯರು ಮಂದಿರದ ಅಧ್ಯಕ್ಷರಾಯನಂಚಿನ ಸತೀಶ್ ಕುಂಬಲ ಮೇರೇನು 3 ಕಟ್ಟ ಮಿತ್ರ ಮಂಡಲ ಪರವಾದ 3 ಕಟ್ಟ ಮಿತ್ರ ಮಂಡಲದ ಗೌರವ ಅಧ್ಯಕ್ಷರಾಯನಂಚಿನ ಬಾಲಕೃಷ್ಣ ಅಮೀನ್ ಮೇರ್ ಬರ್ತದೆ ಅರೆಗೆ ಸಾಲ್ ಪಾರ್ದು ಅರೇನು ಸ್ವಾಗತ ಮನ್ಪಡು ಬಂದಿಗೆ ಅಂಚನೆ ಈ ವರ್ಷದ ಬಾಲಕೃಷ್ಣ ಮಂದಿರದ ಉತ್ಸವ ಸಮಿತಿ ಅಧ್ಯಕ್ಷರಾಯನಂಚಿನ ರವೀಂದ್ರ ಕುಂಪಲ ಮೇರೆಗೆ ನವೀನ್ ಕುಂಪಲ ಬರ್ತದೆ ಅರೇನೆ ಸ್ವಾಗತ ಮನ್ಪಡು ಅಂಚನೆ ಈ ಕಾರ್ಯಕ್ರಮ ವೈದ್ಯನಂಚಿನ ಜಿಲ್ಲಾ ಯುವ ಮೋರ್ಚಾ ಅಧ್ಯಕ್ಷರಾಯನಂಚಿನ ನಂದನ್ ವಲ್ಯ ಮೇರೆಲ್ಲ 3 ಕಟ್ಟ ಮಿತ್ರ ಮಂಡಲ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಾಡ್ತಂದಿಲ್ಲ ಮೇರೆಗೆ ಪ್ರವೀಣ್ ಕುಲಾಲ್ ಬರ್ತದೆ ಕಾಲ್ ಪಾಡು ಬಂದಿದೆ ಅಂಚನೆ ಭರತ್ರಾಜ್ ಕೃಷ್ಣಾಪುರ ಜಿಲ್ಲಾ ಯುವ ಮೋರ್ಚಾ ಪ್ರಧಾನ ಕಾರ್ಯದರ್ಶಿ ಮೇರೆಲ್ಲ 3 ಕಟ್ಟ ಮಿತ್ರ ಮಂಡಲ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಾಡ್ತಂದಿಲ್ಲ ಮೇರೆಗೆ ಸಂತೋಷ್ ಕುಮಾರ್ ಅಮೃತನಗರ ಮೇಯರ್ ಬರ್ತದೆ ಸಾಲ್ ಪಾರ್ದು ಗೌರವಿಸ ಬಂದಿಲ್ಲ ಮಂದಿರದ ಪ್ರಧಾನ ಕಾರ್ಯದರ್ಶಿ ನೆಂಚಿನ ಗಣೇಶ್ ಅಂಚನ್ ಮೇರೆಲ್ಲ 3 ಕಟ್ಟ ಮಿತ್ರ ಮಂಡಲ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಂದಿಲ್ಲ ಮೇರೆಗೆ ಕಿರಣ್ ಸಾಲಿಯನ್ ಬರ್ತದೆ ಸ್ವಾಗತ ಮಂದಿದೆ ದೀಕ್ಷಿತ್ ನಿಸರ್ಗ ಪ್ರಧಾನ ಕಾರ್ಯದರ್ಶಿ ಮೇರೆಗಳ 3 ಕಟ್ಟ ಮಿತ್ರ ಮಂಡಲದ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಂದಿಲ್ಲ ಮೇರೆಗೆ ವಸಂತ್ ದಾಸ್ ಬರ್ತದೆ ಸಾಲ್ ಪಾರ್ದಾರ ಸ್ವಾಗತ ಮಂದಿದೆ ಸೋಮೇಶ್ವರ ಪುರಸಭಾ ಸದಸ್ಯರ ನಂಚಿನ ಜಯ ಪೂಜಾರಿ ಮೇರೆಲ್ಲ 3 ಕಟ್ಟ ಮಿತ್ರ ಮಂಡಲದ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಂದಿಲ್ಲ ಮೇರೆಗೆ ಮನೋಹರ್ ಗಟ್ಟಿ ಮೇಯರ್ ಬರ್ತದೆ ಸಾಲ್ ಪಾರ್ ಸ್ವಾಗತ ಮಂದಿಲ್ಲ ಅಂಚನೆ ಜಿಲ್ಲಾ ಯುವ ಮೋರ್ಚಾ ಸದಸ್ಯರ ಪ್ರಸಾದ್ ಕುಂಪಲ ಮೇರೆಲ್ಲ 3 ಕಟ್ಟ ಮಿತ್ರ ಮಂಡಲ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಂದಿಲ್ಲ ಮೇರೆಗೆ ಶರತ್ ಚಿತ್ರಾಂಜಲ್ ನಗರ ಬರ್ತದೆ ಸಾಲ್ ಪಾಡೋದು ಮಹಿಳಾ ಮಂಡಲದ ಬಾಲಕೃಷ್ಣ ಮಂದಿರದ ಮಹಿಳಾ ಮಂಡಲದ ಅಧ್ಯಕ್ಷರ ಪ್ರಮೀಳಾ ಪ್ರವೀಣ್ ಮೇರೆಗಳ ಈ ಕಾರ್ಯಕ್ರಮ ಸ್ವಾಗತ ಮಂದಿಲ್ಲ ಮೇರೆಗೆ ವಿದ್ಯಾ ಮತ್ತು ಸಾಲ್ ಪಾಡ ಈ ಕಾರ್ಯಕ್ರಮದ ಮಾತೆರೆಲ್ಲ ಪೂರೆಲ್ಲ ಆರ್ತಿ ಬಿಡ್ತೇನೆ ಎದ್ಕೊಂಡು ನಚ್ಚಿನ ಕಿಶೋರ್ ಡಿ ಕೆ 3 ಕಟ್ಟ ಮಿತ್ರ ಮಂಡಳಿ MMK ಅಧ್ಯಕ್ಷರು ಒಂಜಿ ಬಾಲನ ಒಂಜಿ ಘೋಷಣೆ ಉಂಟು ಒಂಜಿ ಸುರುಕು ಮಲ್ಪಲೆ ಅಜ್ಜಿ MMK 3 ಕಟ್ಟ ಮಿತ್ರ ಮಂಡಳಿ ಅಂಚನೆ ಹತ್ರ MMKದ ಅಧ್ಯಕ್ಷರು ಅರೆಗೆ ಆತ್ಮೀಯವಾದ ಸ್ವಾಗತ ಮತ್ತು ಕಿಶೋರ್ ಡಿ ಕೆಗಳ ಅಂಚನೆ ಎದುರು ಪುನಂಚನ ಮಂದಿರದ ಮಾತ ಪದಾಧಿಕಾರಿನಕ್ಲೆ ವೈಯಕ್ತಿಕವಾದ ಪನ್ಪುಜಿ 3 ಕಟ್ಟ ಮಿತ್ರ ಅಧ್ಯಕ್ಷರ ಜನ ಕಿಶೋರ್ ಡಿ ಕೆ ಮೇರೆಗೆ ನಿತಿನ್ ಭಂಡಾರಿ ಮೇರೆ ಶಾಲ್ ಪಾರ್ದ ಗೌರವ ಅರ್ಪಣೆ ಮಲ್ಪಡು ವಿನಂತಿ ನಮ್ಮ 3 ಕಟ್ಟ ಮಿತ್ರ ಮಂಡಲದ ಆಕರ್ಷಕ ವಾಯಿನಂಚನ ಲೆಪ್ಪೋಲದ ಬಿಡುಗಡೆ ಐತೊಟ್ಟಗು ಐತ ಒಂಜಿ ಆದರ್ಶ ವಾಯಿನಂಚನ ಒಂಜಿ ಲೋಗೋದ ಬಿಡುಗಡೆಲ ಈ ಕಾರ್ಯಕ್ರಮ ನಡಪುನೇಗ ದುಂಬು ಈ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಬತ್ತದ ಸೇರ್ನಂಚಿನ ಶ್ರೀಯುತ ನಂದನ್ ಮಲ್ಯರು ತನ್ನ ಶುಭಾಶಯದ ಪಾತ್ರೆಯನ್ನು ಕೊರಡು ವಿನಂತಿ ಬಡಗು ಮನಸ್ಸು ಮಲ್ಪುನಂಚಿನ ಅರಿತ ಮಿಲ್ಲದ ದನಿಲಾ ದುಲ್ಲೇರು ನಂದನ್ ಮಲ್ಯರು ಆರು 2 ಪಾತ್ರೆಯನ್ನು ಕೊರಡು ವಿನಂತಿ ಮಂಡಳಿ ಇದರ 27ನೇ ವರ್ಷದ ವಾರ್ಷಿಕೋತ್ಸವ ಹಾಗೂ ಇನ್ವಿಟೇಷನ್ ಬಿಡುಗಡೆ ಈ ಸಮಾರಂಭದ ವೇದಿಕೆ ಮೇಲೆ ಉಪಸ್ಥಿರತಕ್ಕಂಥ ದಕ್ಷಿಣ ಕನ್ನಡ ಜಿಲ್ಲಾ BJPಯ ಅಧ್ಯಕ್ಷರು, ಬಹುಶಃ ಈ ಜಿಲ್ಲೆಯ ಅತ್ಯಂತ ಸೌಮ್ಯ ಸ್ವಭಾವದ ರಾಜಕಾರಣಿ ಯಾರಂತ ಕೇಳಿದರೆ ಅದು ಬಹುಶಃ ಸತೀಶ್ ಕುಂಪಳ ಅವರು. ಹಾಗೂ ವೇದಿಕೆ ಮೇಲಿರುವಂಥ ಎಲ್ಲ ಗಣ್ಯರ ವೇದಿಕೆ ಮುಂಭಾಗದಲ್ಲಿರುವಂಥ ಕುಂಪಳ ಪರಿಸರದ ಎಲ್ಲ ಬಾಂಧವರೇ, ಯಾವುದಾದ್ರೂ ಒಂದು ಸಂಘಟನೆ ಬಹುಶಃ ಶುರು ಮಾಡುವುದು ಬಹಳ ಸುಲಭ. ಒಂದು 5-6 ಜನ ಒಂದು ಗುಂಪು ಕಟ್ಟಿ ನಾವು ಇದನ್ನು ಮಾಡುವ ಅಂತ ಹೇಳುವ ಒಂದು ಸಂಘಟನೆಯನ್ನು ಶುರು ಮಾಡ್ತೇವೆ.
ಅದು ನಿರಂತರವಾಗಿ 25 ವರ್ಷಗಳು ಒಂದು ಸಂಘಟನೆಯನ್ನು ನಡೆಸ್ಕೊಂಡು ಬರಬೇಕಾದ್ರೆ ಈ ಭಾಗದ ನಿಮ್ಮ ಜನರ ಒಗ್ಗಟ್ಟೇನಿದೆ, ಈ ಭಾಗದ ಜನರ ಈ ಸಮಾಜದ ಬಗ್ಗೆ ಧರ್ಮದ ಬಗ್ಗೆ ಏನು ಕಾಳಜಿ ಇದೆ ಅಂತ ಬಹುಶಃ ಇದು ತೋರಿಸ್ಕೊಳ್ತಾ ಇದೆ. ಹಾಗಾಗಿ ನಿಮಗೆ ಎಲ್ರಿಗೂ ಮೊದಲನೇದಾಗಿ ನಾನು ಅಭಿನಂದನೆ ಸಲ್ಲಿಸಲಿಕ್ಕೆ ಇಚ್ಛೆ ಪಡ್ತಾ ಇದ್ದೇನೆ. ಕುಂಪಳ ಪರಿಸರಕ್ಕೂ ನನಗೂ ಒಂದು ಹಳೆಯ ನಂಟಿದೆ, ಅದು ಬಹುಶಃ ಸತೀಶ್ ಕುಂಪಳ ಅವರಿಗೆ ಗೊತ್ತುಂಟು. ಹಾಗಾಗಿ ಈ ಒಗ್ಗಟ್ಟು ಏನಿದೆ ಅದೇ ಒಗ್ಗಟ್ಟಿನಿಂದ ಬಹುಶಃ ಕುಂಪಳದ ಜನರು ಸತೀಶನ್ನೊಟ್ಟಿಗೆ ಈ ಅವರ ಅವಧಿಯಲ್ಲಿ ನಿಂತು ಮುಂದಿನ ದಿನಗಳಲ್ಲಿ ಸತೀಶನ್ನ ಒಂದು ರಾಜ್ಯದ ಭಾರಿ ಒಂದು ದೊಡ್ಡ ನಾಯಕರಾಗಿ ಹೊರಹೊಮ್ಮಲಿ ಅಂತ ನಾನು ಈ ಸಂದರ್ಭದಲ್ಲಿ ಆ ದೇವರಲ್ಲಿ ಪ್ರಾರ್ಥಿಸಲಿಕ್ಕೆ ಇಚ್ಛೆ ಪಡ್ತಾ ಇದ್ದೇನೆ. ಈ ಎರಡು ಮಾತುಗಳನ್ನು ಹೇಳ್ತಾ ಇಲ್ಲಿ ನಾನು ಬರಮಾಡಿಕೊಂಡಿದ್ದಕ್ಕೆ ನಿಮ್ಗೆಲ್ರಿಗೂ ಮತ್ತೊಮ್ಮೆ ಧನ್ಯವಾದ ಅಂತ ಹೇಳ್ತಾ, ಈ ಸಂಘಟನೆಗೆ ಮತ್ತಷ್ಟು ಒಳ್ಳೆಯದಾಗಲಿ. ಈ ಸಂಘಟನೆ ಈ ಕುಂಪಳ ಭಾಗ ಅಲ್ಲ, ಇಡೀ ಜಿಲ್ಲೆ ಭಾಗದಲ್ಲಿ ಧಾರ್ಮಿಕ ಸಾಮಾಜಿಕ ಹಾಗೂ ಕ್ರೀಡಾ ಭಾಗದಲ್ಲಿ ಜನರಿಗೆ ನಿಮ್ಮ ಸೇವೆಯನ್ನು ಕೊಡುವಂತಾಗಲಿ ಅಂತ ಹೇಳಿ ನನ್ನ ಎರಡು ಮಾತುಗಳನ್ನು ಮುಗಿಸ್ತೇನೆ. ಜೈ ಹಿಂದ್. ನಮ್ಮ ಕೈತಲ್ಲದೆ ತೂತು ನಾಕಲು ಈ ಸಂಸ್ಥೆ ನಮ್ಮ ಒಟ್ಟಿಗೆ ಎತ್ತು ನಾಕಲು ಹಣ ದುಮ್ಮಪುರ 3 ಕಟ್ಟ ಮಿತ್ರ ಮಂಡಲದ ಅಕೇರಿಗೆ ಒಂಜಿವಾರ ಪುನಕ ನೋಟಿಸನ್ನು ಮತ್ತೊಂದು ನಮ್ಮ ಸ್ತಬ್ಧತೆಗೆ ಬಿದ್ದೋಡ್ಲಿ ಅಲ್ಲ. ಈ ವರ್ಷ ಒಂಜಿ ಖುಷಿಯಾಗಿ ಪಂಡ ಈ ಊರುಡು ಒಂಜಿ ಜನಕ್ಲೆಗೆ ಇತ್ತೇನೆ ಒಂಜಿ ನಮ್ಮ ನಾಡ ಹಬ್ಬ ಪ್ರಾರಂಭ ಆತರ ಪುನಂಚಿನ ಒಂಜಿ ಲಕ್ಕಾಯರ ಅಕ್ಲೇನ ತಡ್ಕ ಪತ್ರ ಲಕ್ಕಾಯರ ಒಂಜಿ ಅನು ಮಲ್ಪುನಂಚಿನ ಒಂಜಿ ಆಮಂತ್ರಣ ಪತ್ರಕ್ಕೆ ಬಿಡುಗಡೆ ಪನಿಯರ ಭಾರಿ ಖುಷಿ ಆಗ್ಬಿಡು. ದಯಮಾಡಿ ನಮ್ಮ ದೋಸೆ ನೆಂಚ ಕಾವಲಿಡು ತಡ್ಕ ಪತ್ರ ಲಕ್ಕವನ್ನ ಅಂಚನೆ ಜನಕ್ಲೆಲ್ಲ ನಮ್ಮ ಹಿಂದೂ ಸಮಾಜ ಪಂಡ ಜೆತ್ತು ನಕುಲಿಗೆ ಅಂಚೆ ಲಕ್ಕ ಹೊಡೆದ ತಡ್ಕ ಪತ್ತದ ಲಕ್ಕ ಹೊಡೋ ಬೆಚ್ಚ ಅಂಚನೆ ಹತ್ರ ಇಜಿಲ್ಲ ಕುಂಪಲದ ಊರ್ದಾಕ್ಲೇಡು ಒಂಜಿ 3 ಕಟ್ಟ ಮಿತ್ರ ಮಂಡಲದ ಮೂಲಕ ಈ ಒಂಜಿ ದುಮ್ಮದ ನಾಡ ಹಬ್ಬ ಲಕ್ಕವನ ಅಂಚಿನ ಕೆಲಸ ಈ ಆಮಂತ್ರಣ ಪತ್ರಿಕೆ ಬುಡುಗಡದ ಮೂಲಕ ನಡಪುಂಡು ಇಂದನ್ ಮಲ್ಯರು ಬೈದಿರು. ಉತ್ತರದ ಬಾಗರ್ದು ಸುರತ್ಕಲ್ ಆಮೇತ ಬಾಗರ್ದು ಇಂಕಲ ಭರತರಾಜ್ ಕೃಷ್ಣಾಪುರ ಬೈದಿರು. ಆರ್ಲ ಒಂಜಿ ಶ್ರೀಕೃಷ್ಣ ಭಜನಾ ಮಂಡಳಿ ಪನ್ಪುನ ಕೃಷ್ಣಾಪುರಡು ಶ್ರೀಕೃಷ್ಣ ಪನ್ಪುನಂಚಿನ ಒಂಜಿ ಹಿರಿಯ ಜೀವ ಒಂಜಿ ಕಟ್ಟುನಂಚಿನ ಒಂಜಿ ಶ್ರೀಕೃಷ್ಣ ಭಜನಾ ಮಂಡಳಿ ಆ ಒಂಜಿ ಸರೌಂಡಿಂಗ್ 15 ಮಾತ್ರ ಹಿಂದುಲ್ನ ಒಪ್ಪುನಿ, ಬಾಕಿದ ಪೂರ ಮುಸ್ಲಿಂ ಇಲ್ಲಿ ಇಪ್ಪುನಂಚಿನ ಊರುಡ್ಲ ಶ್ರೀಕೃಷ್ಣ ಭಜನಾ ಮಂಡಳಿನ ಕಟ್ಟುನ ಮೂಲಕ ನಿತ್ಯ ನಿರಂತರದ ಭಜನ ಮಲ್ಪುನ ಮೂಲಕ ಈ ಊರುಡು ಈ ನಮ್ಮ ಬಾಲಕೃಷ್ಣ ಮಂದಿರಡ ಸಪ್ತಾಹ ಭಜನೆಡು ಶ್ರೀಕೃಷ್ಣ ಭಜನಾ ಮಂಡಳಿನ ಒಂಜಿ ಭಜನಾ ಸೇವೆಯನ್ನು ಕೊರ್ಪುನ ಜನ ಕೆಲಸಲ್ನ ಮಲ್ತದ ಜನತ ಐಕ ಪೂರಕವಾದ ಭರತರಾಜ್ ಕೃಷ್ಣಾಪುರ ಬಿಜೆಪಿ ಯುವ ಮೋರ್ಚಾದ ಜಿಲ್ಲದ ಪ್ರಧಾನ ಕಾರ್ಯದರ್ಶಿ ಅವರು ತನ್ನ ಶುಭ ನುಡಿ ಕೊರಡುಪನ ವಿನಂತಿ. ಸುರುಕಾದ ಎನ್ನ ಆರಾಧ್ಯ ದೇವರ ಎಂಚಿನ ಕೃಷ್ಣ ದೇವರಿಗೆ ಮನಸ್ಸರ ಸುಗಿತೊಂದು 3 ಕಟ್ಟ ಮಿತ್ರ ಮಂಡಳಿದ ಈ ಬೊಲ್ಲಿ ಪರ್ಬದ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆದ ಈ ಕಾರ್ಯಕ್ರಮಡು ಅಧ್ಯಕ್ಷತೆ ವಹಿಸಿನಂಚಿನ ದಕ್ಷಿಣ ಕನ್ನಡ ಜಿಲ್ಲಾ ಬಿಜೆಪಿದ ಅಧ್ಯಕ್ಷರು ಎಂಕ್ಲನ ಮಾರ್ಗದರ್ಶಕರು ಒಂಜಾತ್ ಯುವ ಜನತೆಗೆ ರಾಜಕೀಯ ಪ್ರೋತ್ಸಾಹ ಮಲ್ತೊಂದು ಸಂಘಟನೆ ಎಂಚ ಬೆಳಪಾಡು ಪಂಪಿನ ಮಾರ್ಗದರ್ಶನ ಗೊರಪಿನಂಚಿನ ಆತ್ಮೀಯರಂಚಿನ ಸತೀಶ್ ಕುಂಪಲರೆ ಅಂಚೆನೆ ಜಿಲ್ಲಾ ಯುವ ಮೋರ್ಚಾದ ನಾಯಕಿಯರು ಅಧ್ಯಕ್ಷರಾದ ಈ ಜಿಲ್ಲೆದ ಯುವಕರೇ ಭಾರತೀಯ ಜನತಾ ಪಾರ್ಟಿದ ಯುವ ಮೋರ್ಚಾಗೂ ಕಂತದ್ದು ಐತೊಟ್ಟಗೂ ರಾಜಕೀಯ ಕ್ಷೇತ್ರಡು ಬಿಜೆಪಿನ ಗಟ್ಟಿ ಮಲ್ಪನಂಚಿನ ಮಲ್ಲ ಜವಾಬ್ದಾರಿ ಪತೊಂದು ಇಡೀ ಜಿಲ್ಲೆಡ್ ತಿರುಗಾಟ ಮಲ್ಪನಂಚಿನ ಆತ್ಮೀಯರಂಚಿನ ನಂದನ್ ಮಲ್ಯರೇ ಈ 3 ಕಟ್ಟೆ ಮಿತ್ರ ಮಂಡಳದ ಅಧ್ಯಕ್ಷರಂಚಿನ ಕಿಶೋರಣ್ಣೆ ಅಂಚನೆ ಸೇರಿನಂಚಿನ ವೇದಿಕೆಡುಪನಂಚಿನ ಮಾತ ಗಣ್ಯರೇ ಸೇರಿನಂಚಿನ ಮಾತ ಮುಲ್ತ ಅಭಿಮಾನಿಲೆ ಅಂಚನೆ ಈ ದೇವಸ್ಥಾನದ ಮಂದಿರದ ಭಕ್ತಿಯರ್ ನಕುಲೆ ಒಂಜಿ ಸಂಸ್ಥೆ ಅವ್ರ ಪನ್ಲಕನೆ ಅವು ನಮಗೆ ಸ್ಥಾಪನೆ ಮಲ್ಪರೆ ಮಸ್ತ್ ಈಜಿ ದಯಪಣ್ಣಗ ಒಂದು 10 ಜನ ಒಂಜಿ ಬಾರಿ ಮಲ್ಲ ಜೋಶೋಡು ನಮ್ಮ ಮಲ್ಪುವ ಆಂಡ ಅವೇನೆ 10 ವರ್ಷ 20 ವರ್ಷ ಆಂಡ ಬಳ್ಳಿ ಪರ್ಬ ಮುಟ್ಟ ನಮ್ಮ ಕೊಣಪಂದಿತ್ತಂಡ ನಮ್ಮಡ ಉಪ್ಪುನಂಚಿನ ಒಗ್ಗಟ್ಟು ಐತೊಟ್ಟಿಗೂ ಈ ದೇವಿಯರ್ನ ಆಶೀರ್ವಾದ ಮಾರ್ಗದರ್ಶನ ಇತ್ತಿನದ ಹತ್ರ ಈ 3 ಕಟ್ಟೆ ಮಿತ್ರ ಮಂಡಳಿ ಈ ಯಶಸ್ವಿಯಾದ 25 ವರ್ಷ ಮಟ್ಟ ಪೋತುಂಡು ಸುರುಕಾದ ನಿಗ್ಲಿಗೆ ಮಾತೇರಿಗ್ಲ ಆ ಸಂಸ್ಥೆಗೆ ಎನ್ನ ಇಗ್ಲಿಗೆ ಅಭಿನಂದನೆ ಸಲ್ಲಿಸೋದಿಲ್ಲ ದಯಪಣ್ಣಗ ನೆತ್ತ ಮೂಲಕ ನಿತ್ಯ ನಿರಂತರವಾದ ಈ ಕುಂಪಲದ ಬಾಲಕೃಷ್ಣ ಮಂದಿರಡು ಆಪಿನಂಚಿನ ಅಷ್ಟಮಿದ ಮೊಸರುಗುಡಿಕೆ ನಿಜವಾದ ಪಂಪುನ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಒಂಜಿ ಪುಗಡ್ತೇನೆ ಕಂತಿನಂಚಿನ ಒಂಜಿ ಮೊಸರುಗುಡಿಕೆ ದಯಪಣ್ಣಗ ನಮ್ಮ ತೂವೊಂದುಪ್ಪು ಅತ್ತವರಾದಪ್ಪಡು ಕದ್ರಿ ಆದುಪ್ಪಾಡು ಬಾಕಿದ ಮಸ್ತ್ ಕೋಡಿಡಿ ಆ ಒಂದು ಉಪ್ಪುಂಡು ಮೊಸರುಗುಡಿಕೆ ಅಂಡ ಇಂಚಿನ ಊರುಡುಲ್ಲ ಮಾತೇರೆಲ್ಲ ಒಟ್ಟಾದ ಮಲ್ತೊಂದು ಬಾಕಿದ ಮಾತ ಸಂಘಟನೆಲ್ಲ ಒಟ್ಟಾದ ಕೊಣೋದು ಒಂಜಿ ಮೊಸರುಗುಡಿಕೆ ಉತ್ಸವ ಮಲ್ಪುಂಡು ನಿಜವಾದ ಪಂಪುನ ಒಂಜಿ ಟ್ಯಾಬ್ಲು ಮಲ್ಪರೆ ಬಾರಿ ಬಂಗೊಂಡು ಎಂಕುಲ್ಲ ಕೇಂದ್ರ ಮೈದಾನಗೂ ಕರಿನ 30 ವರ್ಷ ಇಂಚಿ ಕೃಷ್ಣಾಪುರ ಟ್ಯಾಬ್ಲು ಕೊಣ ಇದ್ದ
ಐತ 15-20 ದಿನ ನಿದ್ರೆ ಪೂಜಿ ಒಂಜಾತ್ ಡೊನೇಷನ್ ಆವೋಡು ಒಂಜಾತ್ ವ್ಯವಸ್ಥೆ ಆವೋಡು ಒಂದು ಪೂರ ಆ ಮಲ್ತಿನಾಗ್ಲಿ ಮಾತ್ರ ಗೊತ್ತುಪ್ಪು ಐತ ಪಿರವಡು ಆ ಬಾಲಕೃಷ್ಣ ಮಂದಿರದ ಕಾರ್ಯಕ್ರಮ ಯಶಸ್ವಿ ಅವಡು ಪಂಪಿನ ಒಂಜಿ ಸುಗಿಪುಂದಿ ಒಂದು ಈ ಮೂರುಕಟ್ಟೆ ಮಿತ್ರ ಮಂಡಳಿ ಮಲ್ತೊಂದುಂಡು ನಿಕ್ಲನ ಈ ಕಾರ್ಯಕ್ರಮ ಯಶಸ್ವಿ ಆವಡಿ ಅಂಚನೆ ಬಾಲಕೃಷ್ಣ ಮಂದಿರೋಡು ಆಪಿನಂಚಿನ ಮಾತ ಚಟುವಟಿಕೆಗಳ ನಿಕ್ಲನ ಮಾತ ರೀತಿಯ ಸಹಕಾರ ನಿಕ್ಲು ತೋರಂದಿಲ್ಲ ರಣ ದುಂಬುಗಳ ಅಂಚನೆ ಉಪ್ಪಡು ಪಂಪಿನ ಪಾತ್ರ ನೋಡ್ಕೊಂಡು ಬಾಲಕೃಷ್ಣ ಮಂದಿರಗೂ ಒಂಜಿ ಲಾಸ್ಟ್ ವರ್ಷ ಒಂದು ಭಜನೆ ಆಯಿತು ನಿತ್ಯ ನಿರಂತರ ಭಜನೆ ಸೇವೆ ಇತ್ತು ಅಪಗ ನಮ್ಮ ಮಂಡಳಿ ಬಂದಾಗ ಎಂಕಲ ಬರೋಡೊಂದಿತ್ತು ಕಾರಣಾಂತರ ಬರ್ರೆ ಆಗಿ ಅಣ್ಣ ದೇವರೇ ಈ ಮೂರುಕಟ್ಟೆ ಮಿತ್ರ ಮಂಡಳಿದ ಇನ್ವಿಟೇಷನ್ ಬಿಡುಗಡೆ ಸಂದರ್ಭಗೂ ಲೆತ್ತೇರೆ ನಿಗ್ಲೆಗೆ ಆಮಂತ್ರಣ ಮಲ್ತಿನ ಮಾಜರೆಗಳ ಸುರ್ಕ ಸೊಲ್ಮೇನ್ ಸಂದ ಒಂದು ನಿಗ್ಲನ ಕಾರ್ಯಕ್ರಮ ನನಲಾತ ಯಶಸ್ವಿ ಆಗ್ಬಿಟ್ಟು ಪಂತಿನ ಪಾತ್ರ ಬಂದು ಎನ್ನ ಪಾತ್ರರಿಗೆ ಮುಗಿತಲೆ ಗೊರಂದಿಲ್ಲ ಜೈ ಹಿಂದ್ ಜೈ ಭಾರತ್ ಮಾತಾ ನನ್ನ ದುಬ್ಬುಗು ಬರೀ ಪೊರ್ಲಗಡ್ಡದ ಆಮಂತ್ರಣ ಪತ್ರಿಕೆ ಅವು ಎಂಚೊಪ್ಪುಂಡು ಬಂಡ ಸ್ಕ್ವೇರ್ ಇಜ್ಜಿ ಚೌಕ ಇಜ್ಜಿ ಅದನ್ನ ಪಂಚಾಂಗ ರೀತಿಲಿ ಇಜ್ಜಿ ಒಂಜಿ ಆಮಂತ್ರಣ ಪತ್ರಿಕೆ ಒಂಜ ಪಂಚಾಂಗ ಟೈಪ್ ಉಡುಪುಂಡು ಇದನ್ನ A4 ಸೈಜ್ ಉಡುಪುಂಡು ಅಡ ಈ ವರ್ಷದ MMK ಮೂರುಕಟ್ಟೆ ಮಿತ್ರ ಮಂಡಲ ಆಮಂತ್ರಣ ಬಂದು ವಿಶೇಷವಾದ ಒಂಜಿ ಕಟ್ಟಿಂಗ್ ತರಾಡ್ ಶ್ರೀಕೃಷ್ಣನ ಒಂಜಿ ಮೋನೆದ ದೇಕಿನ ತೊಜಿಪವನಂಚನ ಒಂಜಿ ಲೆಪ್ಪೋಲೆದ ಒಂಜಿ ದೇಕಿ ಹೊಸ ಸ್ವರೂಪಡು ಉಂಡು ಆ ಪೂರ ಒಂಜಿ ಇಂಟ್ರೆಸ್ಟಿಂಗ್ ಸ್ವರೂಪ ಆದುಂಡು ಆಯ್ತ ಬಿಡುಗಡೆ ಆಯರುಂಡು ಐಕದುಂಬು ಒಂಜಿ ಕಾರ್ಯಕ್ರಮದ ಲೋಗೋ ಬಿಡುಗಡೆನ ಸತೀಶ್ ಕೊಂಪಲ್ರು ಸೇರಿದ ಮಾತು ಅತಿಥಿಲ ಕಡಪಾದು ಕೊಡು ಪನ ವಿನಂತಿ MMK ದಕ್ಲು ವ್ಯವಸ್ಥೆ ಮಲ್ಪಡು ಪನ ವಿನಂತಿ ಸತೀಶ್ ಕೊಂಪಲ್ರು ನಮ್ಮ ಮಂದಿರ ಮೂರುಕಟ್ಟ ಮಾತ ಅವು ಒಟ್ಟಿಗೆ ಪುನಂಚಿನ ಸಂಸ್ಥೆ ಅಂಚಿನ ಹತ್ರ ಮೆಗ್ಗಿಪಲ ಇಲಕ ಒಂಜಿ ಕುಬಲ್ ಡಿತ್ತಿಲಕ ನಮ್ಮ ಈ ಮಂದಿರಡು ಒಂಜಿ ನಲ್ಪ ಸಂಘ ಸಂಸ್ಥೆಲು ಉಂಡು ಈ ಮಂದಿರಡ ಎಂಗ್ಲ ಸತೀಶ್ ಅಣ್ಣನ ಒಂಜಿ ನೇತೃತ್ವಡ್ ಅವಜಿ ತಾರದ ಮರಡೆ ಕುಬಲ್ದಲ ಕೈಟಿತ್ತನಚಿನ ಮಾತ ಮುದೆಲು ಐಕ ಬಾಲಕೃಷ್ಣ ಮಂದಿರ ಚಿರದ ಬಾಲಕೃಷ್ಣ ಮಂದಿರದ ಮುದೆಲೆ ಸತೀಶ್ ಅನ್ನಿ ರೆಡ್ ಪಾತ್ರ ಕೊರಡು ವಿನಂತಿ ಗ್ರಾಮದ ಸೋಮನಾಥ ದೇವರಂಚನೆ ಶ್ರೀಕೃಷ್ಣ ಪರಮಾತ್ಮನ ಭಕ್ತಿಡೆ ಪ್ರಾರ್ಥನೆ ಮಲ್ತೊಂದು ಮೂರುಕಟ್ಟ ಮಿತ್ರ ಮಂಡಳಿದ ಈ ಒಂಜಿ 25ನೇ ವರ್ಷದ ಕಾರ್ಯಕ್ರಮದ ಪ್ರಾರಂಭೋತ್ಸವಗೆ ಇನ್ನು ಆಮಂತ್ರಣ ಪತ್ರಿಕೆಯನ್ನು ಬಿಡುಗಡೆ ಮಲ್ಪನಂಚಿನ ಸಮಾರಂಭಡು ಪುನಃ ನಮ್ಮ ಮಾತನ್ನೆಲ್ಲ ಅತ್ಯಂತ ಪ್ರೀತಿದ ನಂದನ್ ಮಲ್ಯರ್ ಆರೆ BJPದ ಜಿಲ್ಲೆದ ಯುವ ಮೋರ್ಚಾದ ಅಧ್ಯಕ್ಷರ್ಲ ಬಕ್ಕ ಮಿಲ್ಲದ ದನಿಲ ಬಕ್ಕ ಕುಂಪಲಗಳ ಬಾರಿ ಸಂಬಂಧಪಟ್ಟನಾರೆಂದು ಪನಿಯರೆ ನಾನು ಸಂತೋಷ ಪಡೆಪೆ ಭರತ್ ಇನ್ನೀತ ಜಿಲ್ಲೆಡ್ ಯುವ ಮೋರ್ಚಾದ ಜಿಲ್ಲೆದ ಪ್ರಧಾನ ಕಾರ್ಯದರ್ಶಿ ಆದ ಇಡೀ ರಾಜಕೀಯ ಕ್ಷೇತ್ರದ ಬಾರಿ ಎಡ್ಡೆ ರೀತಿಯ ಹಿಂದುತ್ವದ ಪರವಾದ ಬಾರಿ ಹೋರಾಟದ ಕೆಲಸ ಮಲ್ತನಂಚಿನ ಭರತ್ ರಾಜ್ ಕಾಟಿಬಲ್ಲ ನಮ್ಮೊಟ್ಟಿಗೆಲ್ಲರು ಅಂಚಿನ ಮಂದಿರದ ನಿಕ್ಲ ಉತ್ಸವ ಸಮಿತಿದ ಅಧ್ಯಕ್ಷರು ರವೆನ್ನೇ ಯಾಪತ್ತುನಗಲ ಕಾರ್ಯದರ್ಶಿ ಆದಿರ್ತೀನಿ ಈ ಸಲ ಮಂದಿರದ ಅಧ್ಯಕ್ಷ ಆದ ಉತ್ಸವ ಸಮಿತಿ ಅಧ್ಯಕ್ಷ ಆದ ರವೀಂದ್ರನ್ನೇ ಈ ಸರಿ ಮುರನಿ ನೂತನವಾದ ಆಯ್ಕೆ ಆದ್ದರು ಅರೆಲ್ಲ ಈ ಸಂದರ್ಭದ ಅಭಿನಂದನೆಯನ್ನು ಪನೊಂದು ಅಂಚನೆ ನಮ್ಮ ಕೌನ್ಸಿಲರ್ ಜಯನ್ನೇ ಅಂಚನೆ ಪ್ರಸಾದ್ ಅಂಚನೆ ನೂತನ ಪ್ರಧಾನ ಕಾರ್ಯದರ್ಶಿ ಗಣೇಶನ್ನೇ ಅಂಚನೆ ನೂತನ ಉತ್ಸವ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ದೀಕ್ಷಿತ್ ನಿಸರ್ಗ ಅಂಚನೆ ನೂತನ ಮಹಿಳಾ ಸಮಿತಿಯ ಅಧ್ಯಕ್ಷರಾಯನಂಚಿನ ಪ್ರಮೀಳಾ ಅಂಚನೆ ಕಿಶೋರು ನಮ್ಮ ಮಂದಿರದ ಉತ್ಸವ ಸಮಿತಿಡೆ ನಿರಂತರವಾದ ಕ್ರೀಡಾ ಚಟುವಟಿಕೆ ನಿರಂತರವಾದ ಯಶಸ್ವಿಯಾದ ನೇತೃತ್ವದ ಮಲ್ತಿನ ಅಂಚಿನ ಕಿಶೋರು ಈ ಮೂರುಕಟ್ಟ ಮಿತ್ರ ಮಂಡಳಿದ ಅಧ್ಯಕ್ಷರಾದ ಮಂದಿರದ ಚಟುವಟಿಕೆ ನಿರಂತರವಾದ ಕೆಲಸ ಮಲ್ತಿನಾರು ನಮ್ಮ ಸಂಘಟನಾ ಕಾರ್ಯದರ್ಶಿಯಾದ ಇಡೀ ಮಂದಿರದ ಎಡ್ಡ ರೀತಿಯ ಈ ಒಂಜಿ ಚಟುವಟಿಕೆಗೆ ಸ್ಫೂರ್ತಿದಾಯಕವಾದ ಕೆಲಸ ಮಲ್ಪನಂಚಿನ ಪ್ರವೀಣ್ ಎಸ್ ಕುಂಪಲ ಎದುರುಡು ಪ್ರವೀಣ್ ಕುಲಾಲ್ ವಿನೋದನ್ನೇ ಶಿವಾನಂದನ್ನೇ ಚಂದ್ರಾಸನ್ನೇ ಪೂರ ಮಾತ ನವೀನ್ರು ಸೇರಿದ ಮಾತ ಶರತ್ಲು ಒಳ್ಳೆಯರು ದಯಮಾಡಿ ಶರತ್ ಈ ಸಂದರ್ಭ ನೆನಪು ಮಲ್ತಿದ್ದೀನಿ ಒಂದು ಆಪತ್ಕಾಲದ ರಡ್ಡು ಫಿಲಿಮಲ್ಲಿ ಪಡೋದಂಡ ಅವು ಶರತ್ ಯಾವಡು ಅಂಚಾದು ನಮ್ಮ ಉತ್ಸವದ ಇಡೀ ಶಕ್ತಿ ಈ ಊರದ ಸಂಘಟನೆಲು ಇನ್ನು ಮೂರುಕಟ್ಟ ಮಿತ್ರ ಮಂಡಳಿದ ಈ ಲೋಗೋ 25ನೇ ವರ್ಷದ ಲೋಗೋ ಈ ಒಂದು ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಮಲ್ಪನಕ್ಕೆ ಹೆಂಗೆ ನಿಜವಾದ ಮಸ್ತ್ ಖುಷಿ ಅವಡಾಯಿನಂಚಿನ ಜನಕ್ಕೂ ಎಂಕುಲು ಪೂರಿಲ್ಲ ಈ ಮಂದಿರ ಮೂರುಕಟ್ಟ ಮೂಜಿಕಟ್ಟ ಬುಂಡ ಐಕೆ ಬಕ್ಕೊಂಜಿ ಪುದರಿಜ್ಜಿ ಮೂಜಿಕಟ್ಟ ಬುಂಡ ಬಕ್ಕೊಂಜಿ ಪುದರಿಜ್ಜಿ ಯಾನ ಪ್ರಾರಂಭಡು ಈ ಮಂದಿರದ ಬರ್ಪನೆಗೆ ತುಂಬ ಸ್ಮಶಾನದ ಅನೇಕ ಬಂದಾಗ ಇಡೀ ಊರುಡಿತ್ತಿನ ಸಂಘಟನೆ ಮೂರುಕಟ್ಟ ಮಿತ್ರ ಮಂಡಳಿಲ ಒಂಜಿ ಕ್ಲಬ್ಬು ಅದ್ರ ಪಕ್ಕ ಈ ಮಂದಿರ ಅಂದು ಯಾಪ ಪ್ರಾರಂಭನ ಆ ಮಂದಿರಾಗ ಪ್ರಥಮ ಒಂಜಿ ಸಂಘಟನೆ ಹೋಗ್ಪಂಡ ಅವು ಮೂರುಕಟ್ಟ ಮಿತ್ರ ಮಂಡಳಿಯಿಂದ ಏನು ಬನ್ನಿರೆ ಅತ್ಯಂತ ಸಂತೋಷ ಪಡುತ್ತೆ ದಾಬಂಡ ಮೂರುಕಟ್ಟ ಮಿತ್ರ ಮಂಡಳಿದ ಯಾನು ಎದುರು ಕುಲ್ದಿನಕ್ಲ ಪುದರ್ ಪನಿಯರ ಪೋಪುಜಿ ಮಸ್ತ್ ಜನ ಒಳ್ಳೆಯರು
ಈ ನಮೈನಿ ಕುಲ್ಲುದನ ಈ ಒಂಜಿ ವಿಶೇಷವಾದ ಎಂಕ ನೆನಪುಪ್ಪುನಂಚಿನ ಸಂಗತಿ ಬಂಡ ನಮ್ಮ ಕುಲ್ದುನಂಚಿನ ಈ ಫೌಂಡೇಶನ್ದ ಮಣ್ಣನ್ನು ಕಲತ್ತದನ ಹಿಡಿದು ಬತ್ತನ ಈ ಗೋಡೆಯನ್ನು ಕಟ್ಟುನಿಟ್ಟು ಪ್ರಥಮ ಭಾರಿ ಮಲ್ಲ ಪಾತ್ರೆಯರ್ನ ಕೆಂಡ ಮುರುಕಟ್ಟ ಮಿತ್ರ ಮಂಡಳಿದ ಫನಿಯರ ನಾನು ಭಾರಿ ಸಂತೋಷ ಪಡುತ್ತೆ ಯಾಕಂದ್ರೆ ಹೆಜ್ಜೆ ಹೆಜ್ಜೆಗೆ ಮುರುಕಟ್ಟ ಮಿತ್ರ ಮಂಡಳಿದ ಕಾಣಿಕೆ ಈ ಒಂಜಿ ಮಂದಿರದ ಚಟುವಟಿಕೆ ಉಂಡು 25 ವರ್ಷದ ದಿಂಚಲ ಕರಿನ 24 ವರ್ಷದ ದಿಂಚಲ ಭಾರಿ ಶೋಕದ ಎದುರುಡು ಹೋಗಲಿದ ಪಾಡುನಿ ಟ್ಯಾಬ್ಲ ಮಲ್ಪುನಿ ಯಾನ ಐಕ್ ಬಂದ್ಬಿನಿ ಯಾಪಲ ಬಾಲನಂತೂನಾಗ ಒಂಜೆ ನೆನಪಾಪುನಿ 6 ಟ್ಯಾಬ್ಲ ಬತ್ತದ ಮೂಲು ಎತ್ತನಾಗ ಮಂದಿರದ ಎದುರುಡು ಒಂಜಿ ಘೋಷಣೆ ಉಂಡು ಮುರುಕಟ್ಟ ಮಿತ್ರ ಮಂಡಳಿ ಅವು ಆರೇ ಅವಡು ಪೂರ ಬೇತೆ ಇರಲಿಜ ಅವು ಬಾಲನ ಒಂಜಿ ಮೂಜಿ ಶಬ್ದ ಬಿನಿ ಬತ್ತಿದಿಂದಾಂಡ ಅವು ಸಾರ್ಥಕತೆ ಅಪ್ಪುಜಿ ಬಾಲನ್ನೇ ಒಂಜಿ ಮೂಜಿ ಸರಿ ಮುರುಕಟ್ಟ ಮಿತ್ರ ಮಂಡಳಿಗೆ ಜೈ ಎಂದು ಪಾಡೋಡು ಅದ್ರ ಪಕ್ಕ ಪೂರ ಸರಿಯಾದ ಲೆಕ್ಕ ಆತ ಎಡ್ಡ ರೀತಿನಿ ವಸಂತ ಆದುಪ್ಪು ವಿಜಯ ಆದುಪ್ಪು ಪ್ರವೀಣ ಆದುಪ್ಪು ಯಾನು ಪುದರ್ ಪನ್ನಂಡ ಕಿರಣ್ ಪೂರೆಲ್ಲ ಗಣೇಶ ಆದುಪ್ಪು ಇತ್ತಪ್ಪುನ ಜವನೇರಿ ಈ ಸಂಘಟನೆ ನಿರಂತರವಾದ ದೀಪ ಆದುಪ್ಪು ವಿನೂತ್ ಆದುಪ್ಪು ಲೂಯಿಸೆ ಆದುಪ್ಪು ಪೂರ ಮಾತಿರಲ್ಲ ನೇಕ ಒಂತ ಜನ ಸೇರ್ಪಡೆ ಮಲ್ತೊಂದು ಪೋಪೇರು ಇನ್ನು ಇರೇನಲ್ಲ ನೇಕ ಒಂಜಿ ಮುರುಕಟ್ಟಾಗಿ ಸೇರ್ಪಾಯಿರನ್ನು ಗೊತ್ತಾನೆ ಹಿಂಗೆ ಸಾಲು ಕೊರ್ನಾಗಾನೆ ಮುರುಕಟ್ಟಾಗಿ ಒಂಜೆಂಜೆನೆ ಕನಪುನಪ್ಪಿ ಬೆಜ್ಜಿದ ಕನಪುನ ಅವು ಲೆಕ್ಕ ಪಾಡ್ದು ಗಿಡಿ ಹಾಕಿನ ಲೆಕ್ಕ ಹಾಕೋನು ಮಾತೆಲ್ಲ ಬರ್ತಿ ಹಾಕ್ಲಿಗೆ ಲೆಕ್ಕದ ಕನಪುನಿ ಅಂಚ ವಿದ್ಯಾನಿತ್ಯ ಸಾಲು ಪಾಠಕನ ಎಣ್ಣೆ ವಿದ್ಯಾ ನನ್ನೊಂದು ಎಂಚಿನ ಮುರುಕಟ್ಟ ಮಿತ್ರ ಉಂಡಲಿದ್ದ ಒಂಜಿ ಮಹಿಳಾ ಸಂಘಟನೆಲ ಆಪುನು ಎಣ್ಣೆನ ಭಾರಿ ಎಡ್ಡೆ ಬೆಳವಣಿಗೆ ಮಹಿಳೆಯರನ್ನ ಸಂಘಟನೆಲ ಒಟ್ಟಿಗೆ ಪಾರಿ ಪೊರ್ಲು ರಾವಡು ಒಟ್ಟು ಈ ಒಂಜಿ 25ನೇ ವರ್ಷ ನಮ್ಮ ಪೊಯ್ನ ವರ್ಷತ್ ಐತ ದುಮ್ಮದ ವರ್ಷ ಮಂದಿರದ 25ನೇ ವರ್ಷದ ಈ ಒಂಜಿ ಸಮಾರಂಭ ಅಲ್ಲ 25 ಕಾರ್ಯಕ್ರಮ ಮಲ್ಪನಾಗಲ ಪೂರ್ತಿಯಾದ ಮುರುಕಟ್ಟ ಮಿತ್ರ ಮಂಡಳಿ ಅತ್ಯಂತ ಯಶಸ್ವಿಯಾದ ಸಂಘಟನಾತ್ಮಕವಾದ ಕೆಲಸ ಮಲ್ದೇನೆ ಯಾನು ನಮ್ಮ ಭರತ್ ಪಕ್ಕ ನಂದನ್ರೆ ಇಕ್ಲೆ ಕ್ಲಬ್ಬು ಬರ್ಚಿ ಬಂದಿದ್ದೆ ಕಟ್ಟಡದಾಯಕ ಕಟ್ಟುನಿ ಮಂದಿರ ಉಪ್ಪುನಾಗ ನಿಕ್ಲೆಗೆ ಮಂದಿರಡಿ ಎಂಚಿನ ಚಟುವಟಿಕೆ ಮಲ್ಪನೆಗ್ಲ ಫ್ರೀ ಅಣ್ಣಾಗ್ಲು ಸ್ವಾಭಿಮಾನಿ ಅದು ಸ್ವತಂತ್ರವಾದ ಒಂದು ಬಿಲ್ಡಿಂಗ್ ಆವಡ್ ಬಂಪನ ಕಾರಣಕ್ಕೋಸ್ಕರ ಒಂದು ಭಾರಿ ಶೋಕದ ಸುಸಜ್ಜಿತವಾದ ಅಂಚಿನ ಬಿಲ್ಡಿಂಗನ್ನು ಕಟ್ಟದು ಮುರುಕಟ್ಟ ಮಿತ್ರ ಮಂಡಳಿದ ಒಂಜಿ ಸ್ವಾಭಿಮಾನದ ಬಿಲ್ಡಿಂಗ್ ಎಲ್ಲ ಮಲ್ತದೆ ಎಂದು ಮನೆಯರು ನಾನು ಅತ್ಯಂತ ಸಂತೋಷ ಪಡೆಪೆ ಒಂಜಿ ಎಡ್ಡ ರೀತಿಯ ಸಮಾಜದ ಸಂಘಟನಾತ್ಮಕ ಕೆಲಸ ಮಲ್ಪನ ಮುಖಾಂತರ ಸಮಾಜಡ್ ಮಾತ್ರೆಗಳ ಇನ್ನು ಕೆಲವರನ್ನ ತರೆಟ್ಟು ಕುಂಪಲಡು ಒಂಜಪ್ಪುನಿ ಎಂಕ್ಲೆಡ್ದೆ ಊರು ಪುಟ್ಟಿನಿ ಪನ್ಪನ ಕೆಲವರನ್ನ ತರೆಟುಂಡು ಇನ್ನು ಪೂರ ಜಪಡಾವಡು ನಿಜವಾದ ಮುರುಕಟ್ಟದ ಈ ಭಾಗಡ್ ಮುರುಕಟ್ಟ ಜೈ ಭಾರತ್ ನವೋದಯ ಅಮೃತ್ ನಗರ ಸೇವಾ ಸಮಿತಿ ಸಾವಿರಾರು ಆಶ್ರಯ ಕಾಲೋನಿದ ಸಂಘಟನೆಲು ಈ ಪೂರ ಸಂಘಟನೆಲು ಈಮೇಟ್ ಸಕ್ರಿಯ ಆಯ್ನ ಕಾರಣಕ್ಕೋಸ್ಕರನೇ ಕುಂಪಲಡ್ ಅತ್ಯಂತ ಪ್ರಬಲವಾದ ಕುಂಪಲ ಬುಲೆಯವರೇ ಕಾರಣಕರ್ತಿರಾಂಡ್ ಇನ್ನು ಏತ ರಸ್ತೆಲು ನೀರು ನನಂಜಿ ಬೊಕ್ಕೊಂಜಿ ಏನೋ ಅವ್ಲು ಕುಲ್ದುಪ್ಪನಾಗ ಅವ್ರು ಈತ ಫೋನ್ ಮಲ್ದೆ ಸಸನ್ನ ಅವ್ಲು ನೀರ್ದ ಟಾಂಕಿ ಆಪನಿಗೆ ಐಕೇರ್ ಕಾರಣ ಅವಳು ನೀರ್ದ ಟಾಂಕಿ ಅನ್ಬಿಟ್ಟು ನಮ್ಮ ಕೌನ್ಸಿಲರ್ನಕ್ಲದ ಪಾತ್ರ ಇದ್ದ ಅಂದ್ಕೇಂದ್ರಂಡ ಯಾನು ಜಯನ್ನ ನಿಕ್ಲ ಸಮ್ಮುಖ ಕನಪನಿ ಜಲ್ ಜೀವನ್ ಅನ್ಪನಂಚಿನ ಮಿಷನ್ದ ಮುಖಾಂತರ ಇನಿ ನೀರ್ದ ಟ್ಯಾಂಕ್ ಆಪನಿ ಕೇಂದ್ರ ಸರ್ಕಾರದ ನರೇಂದ್ರ ಮೋದಿ ಕೊರ್ನಂಚಿನ ಕಾಸದ ಕಾರಣಕ್ಕೋಸ್ಕರ ಬಗಂಬಿಲಡ್ ಒಂಜಿ ನೀರ್ದ ಟಾಂಕಿ ಪಿರೊಂಜಿ ಆಪನು ತುಂಬೆ ವೆಂಟೆಡ್ ಡ್ಯಾಮ್ ಹೊಡೆದು ಬಚ್ಚನ ನೀರು ನೀರು ಸಿಂಜಿದು ಇಡೀ ಊರಿಗೂ ನೀರು ಬರ್ಪನೆಗೆ ಒಂಜಿ ವ್ಯವಸ್ಥೆ ಅವನುಂಡು ಬ್ಯಾನರ್ ಏರ್ ಬೋಂಡ ಪಾಡಾಡು ಐಕದಾರ ಚಿಂತೆ ಮಲ್ಪೆರಜ್ಜಿ ಮೂಲು ಏರ್ನ ಬ್ಯಾನರ್ ಬೋರ್ನೊಂದು ಪಡ್ಡಿ ಬೆಟ್ಟಿಗೆ ಏರ್ಲ ಗಡಿಬಿಡಿ ಮಲ್ತನ వచ్చి ನಮ್ಮ ಮೆಂಬರ್ನಕ್ಲು ನಮ್ಮ ಕೌನ್ಸಿಲರ್ನಕ್ಲು ನಮ್ಮಕ್ಕಲು ಎಡ್ಡ ರೀತಿಯ ಕೆಲಸ ಮಲ್ಪನ ಮುಖಾಂತರ ಹೆಚ್ಚಿನ ಅಂಶ ಮುರುಕಟ್ಟ ಮಿತ್ರ ಮಂಡಳಿ ಇಡ್ಲ 1 ಜನ ಐತೆ ಕಿಶೋರು ನನವರಿ ಬೊಕ್ಕೋರಿ ಕೌನ್ಸಿಲರ್ ಆಪನ ಮುಖಾಂತರಲ್ಲ ಈ ಒಂದು ಕೆಲಸ ಕಾರ್ಯನ ಭಾರಿ ಎಡ್ಡ ರೀತಿಯಲ್ಲಿ ಮಲ್ತೊಂದುಲ್ಲೇರು ಈ ರಾತ್ರಿದ ಹೊರತು ಹೆಚ್ಚ ಪಾತ್ರನದ್ದು ನನಾತ್ ಸಂಗತಿಲು ಮುರುಕಟ್ಟ ಮಿತ್ರ ಮಂಡಳಿದ ಪನಿಯರ ಪಾಕೊಂಡು ದಯಬಂಡ ಕೆಲವರೇ ಜೀವನದ ಅಕಲ ಅಂತ್ಯ ಮುಟ್ಟಲ ಯಾನು ವಿಶೇಷವಾದ ನಾಗೇಶ್ ಇಪ್ಪು ನಮ್ಮ ಬಾಲನ್ನೇ ಮಸ್ತ್ ಜನ ಕೆಲವರೇ ಈ ಸಂಘಟನೆಗೋಸ್ಕರ ನಿರಂತರವಾದ ಕೆಲಸ ಮಲ್ಪನ ಮುಖಾಂತರ ಈ ಸಂಘಟನೆಗೆ ಸೇವೆ ಕೊರ್ಪುನಂಚಿನ ಕೆಲಸಲೇನು ಕೆಲವರು ಮಲ್ತಿದ್ದಾರೆ ಅಕ್ಲೇನು ಪೂರ ಈ ಸಂದರ್ಭದ ಸ್ಮರಣೆ ಮಲ್ತೊಂದು ಈ ಒಂಜಿ ಮುರುಕಟ್ಟ ಮಿತ್ರ ಮಂಡಳಿದ ಈ ಸರಿದ ಟ್ಯಾಬ್ಲೋ ನಿಕ್ಲು ಮೂಜಿ ಏತೇನೆ ಪ್ರವೀಣ ಟ್ಯಾಬ್ಲೋ ಮಲ್ಪನ ಈ ಸಲ ವಿನೋದ್ ಏತಿಯಾ ಮೂಜಿ ಟ್ಯಾಬ್ಲೋನ ಮೂಜಿ ಕಟ್ಟಾಗೆ ಮೂಜಿ ಟ್ಯಾಬ್ಲೋ ಗದಾನ ಮೂಜಿ ಕಟ್ಟಾಗೆ ಮೂಜಿ ಟ್ಯಾಬ್ಲೋ ಅಂಡ ಈ ಸರಿ ಬಾಕಿ ದಾಖಲೆಲ್ಲ ಅವೇ ರೀತಿ ಎಂಕಲ್ನೆಲ್ಲ 2 ಉಪ್ಪಾಡು 1 ಉಪ್ಪಾಡು ಪನ್ಪನ ಕಾಂಪಿಟೇಷನ್ ನಾನು 25 ತಾರೀಕು 25ನೇ ವರ್ಷ ಆನಾಗ ನಾನು ಟ್ಯಾಬ್ಲೋನೇ ಬರ್ಸಿ ಬಂದಿತ್ತೇನೆ 25ನೇ ವರ್ಷ ಆನಾಗ ಟ್ಯಾಬ್ಲೋನೇ ಬರ್ಸಿ ಬಂಡ ಖಾಲಿ ಭಜನೆ ನಮ್ಮ ಮೆರವಣಿಗೆ ಕೊನ ಕೈಗೆ ತುಂಬ ಕೊರೋನಾ ಇತ್ತೇನೆ ಅಪ್ಪ ಮಾತೆಲ್ಲ ಕೋಪ ಮಲ್ತೀರಿ ಅಂಡ ಎಂಜಿನ ಟ್ಯಾಬ್ಲೆಟ್ ಜನ ಮಲ್ಪ ನೀನು ಅಕುಲೆ ಬಂದಿರಿ ಎಂಕ್ ರಡ್ಡು ಮಲ್ಪ ಮೂಜಿ ಮಲ್ಪ ಅಂತ
ಏತ್ ಅದ್ಭುತವಾಯಿನಂಚಿನ ಕಾರ್ಯಕ್ರಮ ಆತನ ಬಂಡ ಐಟ್ ಮಲ್ಲ ಕೊಡುಗೆ ಮೂರುಕಟ್ಟ ಮಿತ್ರ ಮಂಡಳಿದ ಅಂತ ಫನಿಯರ ಅತ್ಯಂತ ಸಂತೋಷ ಪಡಪೆ ಐನು ಏತು ಶೋಕುಡು ಕೊನತೇರು ಬಂಡ ಗಿನಿಕ್ಲ ಮೂರುಕಟ್ಟ ಮಿತ್ರ ಮಂಡಳಿದ ಆ ಒಂಜಿ ಟ್ಯಾಬ್ಲೋ ಭಾರಿ ಶೋಕು ಮಲ್ಪನ ಮುಖಾಂತರ ಮಂದಿರದ ಉತ್ಸವದ ನೇಕು ಒವೇ ರೀತಿದ ಒಂಜಿ ಎಲ್ಲೇ ಕಿಂಚಿತ್ ಟೆನ್ಷನ್ ಕೊರಂದೆ ಭಾರಿ ಶೋಕುಡು ಕೊನಪನಂಚಿನ ಕೆಲಸ ಮಲ್ಪಡು ಟ್ಯಾಬ್ಲೋಡ್ಲ ಒಪ್ಪೋಡು ಮಂದಿರದ ಕೆಲಸ ಎಲ್ಲ ಮಲ್ಪೋಡು ರಡ್ಡು ಕೆಲಸ ಎಲ್ಲ ಮುಗ್ಲೇ ಮಲ್ಪೋಡು ಮೂರು ಕಟ್ಟ ಅಡಿ ಎರುಪ್ಪನಿಗೆ ಎಂಡ ಮಂದಿರ ಅಡಿ ಎರುಪ್ಪನಿಗೆ ಎಂಡ ಮೂರು ಕಟ್ಟ ಇಂಚ ಅದು ರಡ್ಡೆಲ್ಲ ಬ್ಯಾಲೆನ್ಸ್ ಮಲ್ತೊಂದು ಭಾರಿ ಶೋಕದ ಕೆಲಸ ಮಲ್ಪನಂಚಿನ ಪ್ರಯತ್ನ ನೀವೇ ಮಾತೆಲ್ಲ ಮಲ್ದೇರಿ ಶರತ್ಲ ರಡ್ಡು ಟ್ಯಾಬ್ಲೋ ಮಲ್ಪನ ಮುಖಾಂತರ 25ನೇ ವರ್ಷ ನೆಡ್ಡೆ ಮಲ್ದಾರೆ ಮಾತೆರ್ಲ ನೇಕ ಕೈ ಜೋಡಿಸಿ ಅದು ಕೆಲಸ ಮಲ್ದಾರೆ ಈ ಸರಿಲ್ಲ ಮೂರು ಕಟ್ಟದ ಮೂಜಿ ಟ್ಯಾಬ್ಲೋ ಮಲ್ಪಡೋದನ್ನ ಭಾರಿ ಮಲ್ಲ ಪ್ರಮಾಣಡು ಕಾಸು ಕೊರೋಡು ಪೂರೆಲ್ಲ ಮಾತ ಮೂಲಿತ್ತನಕ್ಲು ಪೂರೆಲ್ಲ ಮಲ್ಲ ಪ್ರಮಾಣ ಮಾತೆರ್ಲ ಅಕ್ಲಿಗೆ ಧನ ಸಂಗ್ರಹ ಕೊರಪನ ಮುಖಾಂತರ ಅಕ್ಲ 25ನೇ ವರ್ಷನೇ ಅತ್ಯಂತ ಅದ್ಭುತವಾದ ಎಡ್ಡ ರೀತಿಯಲ್ಲಿ ಮಲ್ಪರೆ ನಮ್ಮ ಮಾತೆರ್ಲ ಸಾಕಾರ ಕೊರಕ ದೇವರ ಆಶೀರ್ವಾದ ಮಲ್ಪಡೆಂದು ಪ್ರಾರ್ಥನೆ ಕಾರ್ಯಕ್ರಮಕ್ಕೆ ಪಾತ್ರ ಕಥ ದಯ ದೀನಿ ಪಂಡ ಅಕೆರೆಗೆ ಮಾತೆರ್ಲ ನಮ್ಮ ಮಾತೆರ್ಲ ಈ ಲೋಗೋದೆದರು ಅತನ ಆಮಂತ್ರಣ ಪತ್ರಿಕೆ 11 ಪೊಂಜನಕ್ಲ ಅದಪ್ಪು ಆಂಜನಕ್ಲ ಅದಪ್ಪು ಮೂರು ಕಟ್ಟ ಮಿತ್ರ ಸದಸ್ಯರು ಮಾತೆರ್ಲ ಒಂಜಿ ಬಿಡುಗಡೆ ಮಂದು ಎಲ್ಲದ ದಿನ ಪ್ರತಿಯೊರೆಲ್ಲ ಸ್ಟೇಟಸ್ ಎಲ್ಲ ಪಾಡ್ದಾಂಡ ಫೇಸ್ಬುಕ್ ಇನ್ಸ್ಟಾಗ್ರಾಮ್ ಪಾಡ್ದಾಂಡ ಅವು ಸಾರ ಜನ ಮಂದಿಲೆಗೆ ಈ ಇಡೀ 150 ಜನಕ್ಕೆ ಸಾರ ಜನ ಮಂದಿಲೆಗೆ ಮುಟ್ಟೋಡು ಪಂಪನಚನ ಒಂಜಿ ಕಲ್ಪನೆ ಚಿಂತನೆ ಇನಿ ಕೇರಿ ಮುಟ್ಟಲ ಪಾತೆರ ಕಥೆನೆ ನಮ್ಮ ಭಾಷಾ ಪಾತೆರನ ದೀಯ ಚನತ್ರ ಸತೀಶನೆಲ್ಲ ಮಂದಿರದ ಅತನ ಮೂರು ಕಟ್ಟೆ ನಮ್ಮ ಒಟ್ಟಿಗೆ ಅಂಚನೆ ಹತ್ರ ಐಕೆ ಪೂರಕವಾದ ಪಾತಿರಿಯರಿ ಇನ್ನು ವಿಶೇಷ ಸಂದರ್ಭ ಅಂದ ಪಣೋಲಿ ಪ್ರತಿ ಶನಿವಾರಲ ಪೂಜೆ ಭಜನೆ ಪುರ ಆಪುನಂಜನ ಪೊರ್ತು ಇನ್ನು ಮೂಜಿ ಪೂಜೆ ಎತ್ತನೆ ಪೋಯಿ ಶನಿವಾರ 7 ಪೂಜೆ ಎತ್ತನೆ ಈ ಶನಿವಾರ ಮೂಜಿ ಪೂಜೆ ಎತ್ತನೆ ರಡ್ಡು ಪೂಜೆ ಭಕ್ತರ್ನಾಗ್ಲ ಪ್ರಸಾದ ಎತ್ತೊಂದಿರು ಒಂಜಿ ನಂದನ್ ಶೆಟ್ಟಿ ಬಣ್ಣದು ಆರ ಪೂಜೆ ಫೋನ್ ಬಂದದೆ ಪಂತಿನಿ ಅನ್ನ 6 ಬೈಜೀರ್ ಅನ್ನ ನಂದನ್ ಮಲ್ಲಿಯರ್ ಆ ಪ್ರಸಾದ ಎತ್ತೊಂಡಂಜನ ಭಾಗ್ಯ ತೆಗೆದನು ಅವು ಪಂಡ ಅವು ಎಂಕಲ ಬಾಲಕೃಷ್ಣರ ಒಂಜಿ ಕಲೆ ಪಣ್ಮನೆ ಈ ಕಂಜನ ಹತ್ರ ಓರೆಗೆ ಎತ್ತೋಡ ಅರೆಗೆ ಎತ್ತು ನಂಚನೆ ಹತ್ರ ಅವು ಪ್ರಸಾದ ಪಣ್ಪನ ಅವು ನಮ್ಮ ಅಂಗಡಿ ಹಿಡಿದು ಕೊಂಡನಾಕ ಅವು ತಾರೈ ಅದಪ್ಪು ಪರ್ದ ಅದಪ್ಪು ಅವು ಅಂಗಡಿ ಹಿಡಿದು ತೊನ್ನಕ ತಾರೈ ಕೊರ್ಲೆ ಪರ್ದು ಕೊರ್ಲೆ ಅದು ಬಂದ್ಬಿಡಿ ಆ ಬಾಲಕೃಷ್ಣನ ಉಲೈ ಬತ್ತದು ಪಿದೈ ಬಣ್ಣಕ ಪ್ರಸಾದ ಹಾಪುನ್ ಆ ಪ್ರಸಾದ ನಂದನ್ ಮಲ್ಲಿರೆಗ್ಲ ತಿಕ್ಕದನ್ನು ಬನಿಯರಪ್ಪ ವಿಶೇಷವಾದ ಪನ್ನೊಂದು ಮೂರುಕಟ್ಟ ಮಿತ್ರನ ಅರ್ನಲ ವಿಶೇಷ ಸಹಕಾರ ಭರತನಲಕ್ಕೆ ವಿಶೇಷ ಸಹಕಾರ ಉಪ್ಪುಂಡು ಅವು ಸತೀಶನ್ನ ದೆಪ್ಪದು ಕೊರ್ಪೇರು ಪನ್ಮಂಜನ ಪಾತ್ರ ಪನ್ನೊಂದು ನನ್ನ ದುಮ್ಮಗು ಈ ಅಂಜಿ ಲೋಗನ್ನು ಬಿಡುಗಡೆ ಮಲ್ಪಡು ಕೊಡ್ಬೇನೆ ಮೂರುಕಟ್ಟ ಮಿತ್ರ ಮಂಡಳಿ ಮಿತ್ರನಗರ ಗುಂಪಲದ ಆಶ್ರಯ ನಡಪುನಚನ 25ನೇ ವರ್ಷದ ಬೊಳ್ಳಿ ಪರ್ವದ ಯೋಜನೆ ಸಂಭ್ರಮದ ದೃಶ್ಯ ರೂಪಕದ ಕೃಷ್ಣ ಜನ್ಮಾಷ್ಟಮಿ ಮಂದಿರದ ಕೃಷ್ಣ ಜನ್ಮಾಷ್ಟಮಿ ಉತ್ಸವಕ್ಕೆ ಸಮರ್ಪಣೆ ಮಲ್ಪುನಚನ ದೃಶ್ಯ ರೂಪಕದ ಬುಡುಗಡೆ ಈ ಪೊರ್ದು ನಡತೊಂದುಂಡು ಬಾಲಕೃಷ್ಣನ ಒಂಜಿ ಸ್ವರೂಪವೈನಂಚಿನ ಒಂಜಿ ಪೊರ್ಲಗಂಡದ ಆಮಂತ್ರಣ ಪತ್ರಿಕೆ ಒಂಜಿ ಜನಮಂದಿಲೆಗು ಎತ್ತವನಂಚಿನ ಮುಟ್ಟವನಂಚಿನ ಕೆಲಸದ ಒಟ್ಟುಗು ಪನವದ ಸಕಾಯಲ್ಲ ಒಂಜಿ ಅಪೇಕ್ಷೆ ಮಲ್ಪನಂಚಿನ ಒಂಜಿ ಆಮಂತ್ರಣ ಪತ್ರಿಕೆ ನಿಖಲ ಮಾತ್ರ ಪೂರ್ಣ ಸಹಕಾರ ಪಡೆದು ಆಮಂತ್ರಣ ಪತ್ರಿಕೆ ನಿಖಲ ಒಂಜಿ ತಾಟಿದ ಆಶೀರ್ವಾದ ಬರಡು ಪಡೆದು ವಿನಂತಿ.